ಕಾಕಿ ಯೂನಿಫಾರ್ಮ್ ಸುರು ಆತಿನವು ಕುಡ್ಲಾಡು ಪೊಲೀಸ್ ತಕುಲು ಆವಡು, ಪೋಸ್ಟ್ ಮ್ಯಾನ್ ಆವಡು, ಡ್ರೈವರ್ ನಕುಲು ಆವಡು. ನಮ್ಮ ಅಕುಲು ಪಾಡುನ ಕಾಕಿ ಯೂನಿಫಾರ್ಮ್ ತೂಪ. ಈ ಕಾಕಿದ ಮೂಲ ನಮ್ಮ ಕುಡ್ಲ. ಈ ಬಗೆಟ್ ಒಂತ ತೆರೆಯೋನುಗ ಸರತ್ತ ಎನ್ಮನುತ್ತ 34 ಬಾಸೆಲ್ ಮಿಷಿನ್ ಸಂಸ್ಥೆ ಕುಡ್ಲಗು ಬರ್ಪುಂಡು. ಸರತ ಎನ್ಮನುತ್ತ 44 ಬಲ್ಮಟಡು ಮುಕುಲು ನೇಯ್ಗೆ ಕಾರ್ಖಾನೆ ಸುರು ಮಲ್ಪುವೇರು. ಸರತೆನ್ಮನುತ್ತ 52 ಜರ್ಮನಿರ್ದು ಬತ್ತಿನಂಚಿನ ಜಾನ್ ಹೆಲ್ಲರ್ ಪನ್ಪಿನಾರು ಮೂಲು ಸಂಶೋಧನೆ ಮಲ್ತದು. ನಮ್ಮ ಈ ತುಳುನಾಡು ಗೋಂಕುದ ಮರನ ಎಚ್ಚ ಬೆಳೆಪ. ಈ ಗೋಂಕುದ ಮರತ ಕೆತ್ತೆ ಅಂಚನೆ ಕೊರಂಟದ ಚೋಲಿರ್ದು ಕಾಕಿ ಬಣ್ಣನ ನಾಡ್ಪತ್ತದು. ಐರ್ದು ಕಾರ್ಖಾನೆಡು ಕಾಕಿ ಕೊಂಟುನು ಮಲ್ಪರ ಸುರು ಮಲ್ತೇರು. ಸರತೆನ್ಮನುತ್ತ ಅಜಿಪಡು ಪೊಲೀಸ್ ತಕುಲು ಕಾಕಿ ಯೂನಿಫಾರ್ಮ್ ಅನ್ನು ಸುರು ಮಲ್ತೇರು. ಆ ಪೊರ್ತುಡು ಮದ್ರಾಸ್ ಪ್ರಾಂತ್ಯದ ಗವರ್ನರ್ ರಾಯಲ್ ರಾಬರ್ಟ್ ಪನ್ಪಿನಾರು ಕುಡ್ಲದ ಬಲ್ಮಟ್ಟಡು ಇಪ್ಪುನ ಈ ನೇಯ್ಗೆ ಕಾರ್ಖಾನೆಗೂ ಬರ್ಪೇರು. ಅವಳು ಅರೆಗ್ ಕಾಕಿ ಬಣ್ಣ ಬೊಕ್ಕ ಕುಂಟುನು ತೂದು ಐತ ಮಿತ್ತು ಆಕರ್ಷಣೆ ಆಪುಂಡು. ಆರ್ ಮದ್ರಾಸ್ಗೆ ಪೋದು ಮದ್ರಾಸ್ ಪ್ರಾಂತ್ಯದ ಬ್ರಿಟಿಷ್ ಸೈನಿಕರಿಗೂ ಕಾಕಿ ಸಮವಸ್ತ್ರನು ಕೊರಡು ಬಂದು ಬ್ರಿಟಿಷ್ ಸರ್ಕಾರಕ್ಕೂ ಶಿಫಾರಸ್ ಮಲ್ಪೇರು. ಈ ಶಿಫಾರಸ್ಸನ್ನು ಬ್ರಿಟಿಷ್ ಸರ್ಕಾರ ಅಂಗೀಕಾರ ಮಲ್ತದು. ಅಪಗದ ಮದ್ರಾಸ್ ಪ್ರಾಂತ್ಯದ ಸೈನಿಕರಿಗೂ ಕಾಕಿನ ಸಮವಸ್ತ್ರ ಮಲ್ಪೇರು. ಅವೆರ್ದು ಬೊಕ್ಕ ಜಗತ್ತದ ಬೇತೆ ಕಡೆತ್ತ ಬ್ರಿಟಿಷ್ ಸೈನಿಕರಿಗ್ಲ ಕಾಕಿ ಸಮವಸ್ತ್ರ ಆಪುಂಡು. ಇನಿತ ದಿನ ಹೆಚ್ಚಾದ ಶ್ರಮಿಕ ವರ್ಗ ಈ ಕಾಕಿನ ಯೂನಿಫಾರ್ಮ್ ಆದು ಬಳಕೆ ಮಲ್ಪುವೇರು. ಕಾಕಿ ಬಣ್ಣದ ಮಿತ್ತು ಕುರೆ ಆಂಡ ಅವು ಆತು ತೋಜಿದು ಬರ್ಪುಜಿ ಪನ್ಪಿನ ಕಾರಣಗಾದು ಕಾಕಿ ರಂಗದ ಯೂನಿಫಾರ್ಮ್ ಪಾಡ್ಯರೆ ಸುರು ಮಲ್ತೇರು. ಇನಿ ಜಗತ್ತದಾದ್ಯಂತ ಕಾಕಿ ಬಣ್ಣ ನಮ್ಮ ಮನಸ್ಸು ಅವು ಸಮವಸ್ತ್ರ ಪನ್ಪಿನ ಆಲೋಚನೆ ಬರ್ಪುಂಡು. ಇಂಥ ಜಗತ್ತಿಗೂ ಕಾಕಿನ ಪರಿಚಯ ಮಲ್ತಿನ ಕೀರ್ತಿ ನಮ್ಮ ಕುಡ್ಲಗು ಸೇರುಂಡು ಪನ್ಪಿನವೇ ನಂಗೆ ಮಾತೆರೆಗ್ಲ ಪೆರ್ಮಿದ ಸಂಗತಿ.